ಮಾತರೆಗಳ ನಮಸ್ಕಾರ. ಇನಿಯಾನು ಕದ್ರಿ ಶ್ರೀ ಮಂಜುನಾಥ ಕ್ಷೇತ್ರದ ಬಗ್ಗೆ ಒಂಜಾತ ವಿಷಯನು ಪನರೆಗುಲ್ಲೆ. ಪರಶುರಾಮ ಸೃಷ್ಟಿದ ಈ ತುಳುನಾಡು ಪುಟಿನ ಪ್ರತಿಯೊಂಜಿ ತುಳುವೆಲ ಈ ಒಂಜಿ ವಿಷಯನು ತೆರೆಯ ನೋಡು. ಈ ನಮ್ಮ ತುಳುನಾಡು ಎಂಚಾಂಡ್ ಪಂದು ಈ ದೇವಸ್ಥಾನದ ಕಥೆಟ್ ನಮಕ್ ಗೊತ್ತಾಪುಂಡು. ಧರ್ಮಸ್ಥಳದ ಶ್ರೀ ಮಂಜುನಾಥ ಕ್ಷೇತ್ರಡಿತ್ತಿನ ಶಿವಲಿಂಗನು ಕದ್ರಿ ಮಂಜುನಾಥ ದೇವಸ್ಥಾನ ನೋಡ್ದು ಧರ್ಮದೇವತೆಲು ಧರ್ಮಸ್ಥಳಕ್ಕೂ ಪತಂಪೋದು ವಾದಿರಾಜರಲ್ಲಿ ಪ್ರತಿಷ್ಠಾಪನೆ ಮಲ್ದೆರು. ಧರ್ಮಸ್ಥಳದ ಮೂಲ ದೇವಸ್ಥಾನ ಒಂದೇ ನಮ್ಮ ಕದ್ರಿ ಮಂಜುನಾಥ ದೇವಾಲಯ. ಈ ದೇವಸ್ಥಾನವನ್ನು 19ನೇ ಶತಮಾನಡು ಪ್ರತಿಷ್ಠಾಪನೆ ಮಲ್ದಿತ್ತೇರು. ಈ ಜಾಗದ ಬಗ್ಗೆ ಪನೊಡಾಂಡ ಪರಶುರಾಮರನ ಅಂಬೆರಾಯನಂಚಿತ್ತಿನ ಜಮ ತೆಗೆದಿನ ಕೀರ್ತಿನ ಕ್ಷತ್ರಿಯರನ್ನು 21 ಸಲ ಪರತಖಂಡನು ಪ್ರದಕ್ಷಿಣೆ ಮಲ್ತದು ಮಾತಾ ಕ್ಷತ್ರಿಯನ ಕಿರಂಡಲ ಅರೆಗ್ ಅರ್ನ ಕೋಪ ಕಮ್ಮಿ ಆಪುಜಿ ಆಂಡ ಕೂಡ ಕೊಡಲಿ 21 ಕೂಡ ಕ್ಷತ್ರಿಯರನ್ನ ಸಂಹಾರ ಮಲ್ಪರೆ ಪಿದಡದು. ಅದಾಗ ಮಾತಾ ದೇವತೆಗಳನ್ನೆಲ್ಲ ಕಶ್ಯಪ ಮಹರ್ಷಿ ನಡೆ ಬತ್ತದು ಕೇನೊನ್ವೇರು. ಅದಾಗ ಕಶ್ಯಪ ಮಹರ್ಷಿ ಅಗಲೇನು ಮತ್ತು ಅಭಯ ಕೊಡ್ದು ಕಶ್ಯಪ ಮಹರ್ಷಿಲು ಬ್ರಾಹ್ಮಣರ ರೂಪುಡು ಬತ್ತು ಪರಶುರಾಮ ನಡೆ ಬತ್ತದು ಇಡೀ ಭೂಮಿನ ದಾನವಾದ ಕೇನುವೇರು. ಇಡೀ ಭೂಮಿನ ದಾನವಾದ ಕೊರ್ನ ಪರಶುರಾಮರಿಗೆ ಒಂದರೆ ನೆಲೆ ಒಪ್ಪಂದೆ ಆರು ನಮ್ಮ ದಕ್ಷಿಣದ ಪಶ್ಚಿಮ ಘಟ್ಟಪೋದು ಈಶ್ವರನ ಕುರಿತು ತಪಸ್ಸು ಮಲ್ಪೇರು. ಆ ಪೊರ್ತುಡು ಈಶ್ವರ ದೇವರು ಪ್ರತ್ಯಕ್ಷ ಆದ ಕದವಳೆ ಇವನ ಪನ್ಪಿನ ಜಾಗಡು ಯಾನು ಲಿಂಗರೂಪಡು ಉದ್ಭವ ಪಂದು ಪನ್ಪೆರು. ಅಂಚನೆ ಸಮುದ್ರ ರಾಜಡ ಈ ಜಾಗನು ಬುಡ್ದು ಕೊರ್ರೆಗಂದು ಕೇನರೆಗೆ ಪರಶುರಾಮಡ ಪನ್ಪೆರು. ಅಂಚನೆ ನಿನ್ನಸ್ಟ್ರಾದ ಸೃಷ್ಟಿಯಾಯಿನ ಈ ಜಾಗವು ತುಳುನಾಡು ಪಂದು ಪುದರ್ ಪತ್ತದು ಪ್ರಸಿದ್ಧಿಯಾವಡು ಪಂದು ಪರಶುರಾಮಗ ಅನುಗ್ರಹ ಮಲ್ಪೇರು. ಪರಶುರಾಮರು ತನ್ನ ಕೊಡಲಿನ ಕಡಲು ದಕ್ಕದು ಆತ ಜಾಗನು ಪಿರ ಮಲ್ತದು ಆತ ಜಾಗನು ಸಮುದ್ರ ರಾಜರ ಗೆತೊನ್ವೇರು. ಈಶ್ವರ ದೇವರು ಪಲ್ಲೆಕ್ಕನೆ ಕದಳಿವನ ಪನ್ಪಿನವಲು ಪರಶುರಾಮಗ ಲಿಂಗರೂಪಡು ದರ್ಶನ ಕೊರ್ಪೇರು. ಪರಶುರಾಮರು ಈ ದೇವಸ್ಥಾನವನ್ನು ವಿಶ್ವಕರ್ಮಡ ಮಲ್ಪಾವೇರು. ಕದಳಿವನ ಪನ್ಪಿನ ಈ ಪುದರು ಕದರಿಕಾ ಪಂದು ರೂಪಾಂತರ ಪಡೆದು ಬೊಕ್ಕ ಇತ್ತ ಕದ್ರಿಯಾದ ಪರಿವರ್ತನೆ ಆತನು. ಈ ಜಾಗಡು ಗೋರಖನಾಥ ಬೊಕ್ಕ ಮತ್ಸ್ಯೇಂದ್ರನಾಥರು ಬತ್ತದ ತಪಸ್ಸನ್ನು ಮಲ್ದಿತ್ತೇರು. ಗೋರಖನಾಥರು ಕಾಶಿರ್ದು ಒಂಜಿ ಶಿವಲಿಂಗನ ಪತನ ಬತ್ತದ ಮುಳ್ಳು ಸ್ಥಾಪನೆ ಮಲ್ದಿತ್ತೇರು. ಈ ಸ್ಥಾಪನೆ ಮಲ್ದಿನ ಶಿವಲಿಂಗನು ಬೊಕ್ಕ ಅಣ್ಣಪ್ಪ ದೇವ ಧರ್ಮಸ್ಥಳ ಪತಂಪೋದು ವಾದಿರಾಜರನ ನೇತೃತ್ವಡು ಧರ್ಮಸ್ಥಳಡು ಪ್ರತಿಷ್ಠಾಪನೆ ಮಲ್ದೇರು. ಅದು ಧರ್ಮಸ್ಥಳದ ಮೂಲ ಈ ಕದ್ರಿ ದೇವಸ್ಥಾನ ಆತನು. ಇತ್ತ ಪ್ರಸ್ತುತ ಮುಲ್ಪೊಪ್ಪುನ ಶಿವಲಿಂಗ ನಮ್ಮ ಪರಶುರಾಮರನ ಕಾಲದ ಶಿವಲಿಂಗ. ದೇವಸ್ಥಾನದ ವಿಶೇಷತೆ ಪಂಡ ಈ ದೇವಸ್ಥಾನದ ಪಿರದ ಮರ್ಗಿಲ್ಡು ಗೋಮುಖಡು ತೀರ್ಥ ಯದಾಲ ಬರೊಂದೆ ಎಪ್ಪುಂಡು. ಈ ತೀರ್ಥ ಕಾಶಿಡ್ದು ಬರ್ಪಿನ ಬಂದು ಪನ್ಪೇರು. ನಿಗಲಿತ್ತ ತೂವಲಿ ಈ ಗೋಮುಖಡು ಬರ್ಪಿನ ತೀರ್ಥ ಮುಲ್ತುರ್ದು ಸೀದಾ ಒರಂಬ ಕುಂಡೋಗು ಪೋದು ಬೂರುಂಡು. ಮೂಲ ಬರ್ಪಿನ ತೀರ್ಥನು ನಮ್ಮ ಮುಲ್ಪನ ಎದುರುಡುಪ್ಪುನ ಒಂಜಿ ಶಿವಲಿಂಗ ಪೋದು ಪಾಡೋಲಿ ಅರ್ಪಣೆ ಮಲ್ಪೋಲಿ. ಈ ತೀರ್ಥರು ನಮ್ಮ ಸೇವನೆ ಮಲ್ತಂಡ ನಮಕು ಪುಣ್ಯ ಪ್ರಾಪ್ತಿ ಆಪುನಂದು ಪನ್ಪೇರು. ಈ ತೀರ್ಥ ಬರ್ಪಿನಲ್ಪ ಗಣಪತಿನ ಒಂಜಿ ಮೂರ್ತಿ ಉಂಡು. ಈ ಗೋಮುಖೋಡು ಬರ್ಪಿನ ತೀರ್ಥ 24 ಗಂಟೆಲ ಬರೊಂದೆಪ್ಪುನು ನೆಕ್ ಅಂತ್ಯ ಪಂದು ಇಜ್ಜಿ. ಕಾಶಿ ಹಿಡಿದು ಈ ತೀರ್ಥ ಬರ್ಪಿನ ಹೆಸರಾದ್ರೆ ಈ ತೀರ್ಥನು ಭಾಗೀರಥಿ ತೀರ್ಥ ಅಂದು ಪನ್ಪೇರು. ಈ ಗೋಮುಖೋಡು ಬರ್ಪಿನ ತೀರ್ಥ ಒರಂಬ ಕುಂಡೋಗು ಪೋದು ಸೇರೋಡು. ಈ ಒರಂಬ ಕುಂಡನು
ಈಗಲಿತ್ತ ತೂವೊಲಿ. ಶಿವನ ಆಣತಿ ಪ್ರಕಾರ ಈ ಕ್ಷೇತ್ರಡು ಸಪ್ತಕೋಟಿ ತೀರ್ಥ 7 ತೀರ್ಥ ಕುಂಡಾದು ಇಲ್ಪ ನೆಲೆ ಊರುಂಡು. ಈ ಒರಂಬ ಹೊಂಡೋಡು ಸೇರ್ನ ನೀರನ್ನು ಮೋಕ್ಷಧಾಮ ಅಂದು ಪನ್ಪೇರು. ಈ ನೀರುಡು ಮೀದು ಮಂಜುನಾಥ ದೇವನ ದರ್ಶನ ಮಲ್ಪುವೆರು. ರಾವಣನ ಮೆಗ್ಗೆನೆಂಚಿತ್ತಿನ ವಿಭೀಷಣನೇ ತನ್ನ ಪಾಪ ಪರಿಹಾರಗೋಸ್ಕರ ಒಂದೇ ಜಾಗೋ ಬತ್ತು ತೀರ್ಥಸ್ಥಾನ ಮಲ್ದೆರೆಂದು ಪನ್ಪೇರು. ಅಂಚನೆ ಈ ಕುಂಡದ ಬದಿಟು ನಾಗದೇವರನೆಲ್ಲ ಸನ್ನಿಧಿ ಉಂಡು. ಧರ್ಮಸ್ಥಳದ ಮೂಲ ಕದ್ದಿರೆ ಆಯಿನ ಹೆಸರದು ಧರ್ಮಸ್ಥಳದ ಪರಕೇನ್ ಪಂತಿನಗ ಪೂರ ಮುಲ್ಪ ಸಂದಾವೊಲಿ. ಮುಲ್ಪ ಡಿಸೆಂಬರ್ ನಡೆ ಪುನಃ ಕದ್ರಿ ಕಂಬಳ ತುಂಬ ಪ್ರಸಿದ್ಧಿ ಆತಂಡು. ಮುಲ್ಪ ಕಂಬಳ ದುಂಬು ಫಸ್ಟ್ ಮೂಲು ಪೂಜೆ ಅದೇ ಕಂಬಳ ಆಪಿನಿ. ಮುಲ್ಪ ಒಂದೇ ಮುಟ್ಲುಡ್ದು ಮಿತ್ತು ಪೋಂಡ ಮುಲ್ಪ ಒಂಜಿ ಮಂದಿರ ಉಂಡು. ಅಂಚನೆ ಒಂಜಿ ಹನುಮಂತನ ಮಲ್ಲ ಮೂರ್ತಿ ಉಂಡು. ಹನುಮಂತನ ಮೂರ್ತಿದ ಎದುರುಡೆ ಒಂಜಿ ಬಾರಿ ಪಿರೇಕದ ಅಶ್ವತ್ಥ ಕಟ್ಟೆಲ್ಲ ಉಂಡು. ಅಂಚನೆ ಮುಲ್ತುಡ್ದು ದುಂಬು ಪೋಂಡ ಮುಲ್ಪ ಮಸ್ತ್ ಮುಟ್ಲು ತಿಕ್ಕುಂಡು. ಆ ಮುಟ್ಲುಡ್ದು ಈ ಬೆಟ್ಟದ ಮಿತ್ತು ಬೋಲಿ. ಅಂಚನೆ ಮಿತ್ತು ಪೋಂಡ ನಮಕ್ ಮುಲ್ಪ ಮಸ್ತ್ ದೇವದೇವರನ ಪತ ಗುಡಿಕುಲುಲ್ಲ ಮೂಲ ಮಿತ್ತುಡು. ಇಡೆ ಬರೋಡ ಸುಮಾರು 100 ಮಿತ್ತು ಮುಟ್ಲುಡುಲ್ಲ. ಆ ಮುಟ್ಲುಡು ನಮ್ಮ ನಡತುಂಪೋಡಾಪುಂಡು. ಮುಲ್ಪ ಮಸ್ತ್ ಪೂರ ಕಿಂಜ ದೇವರನ ಗುಡಿಕುಲುಲ್ಲ. ಅಂಚನೆ ನಾಥ ಸಮುದಾಯದಾಗೆಲ್ಲ ಕೆಲವು ನಾಥೇರ್ನ ಮಾತ ಮೂರ್ತಿಲ್ಲ ಉಲ್ಲ. ಈ ಬೆಟ್ಟದ ಮಿತ್ತು ಬರೋಡಾಂಡ ಮುಟ್ಲದ ಇತ್ತ ಬತ್ತಿಲಕ್ಕನೆ ಮುಟ್ಲದ ಸಾಯದಲ್ಲ ಬರೋಳಿ. ಅಂಚನೆ ಆಪೆದ ಮರ್ಗಿಲ್ಡು ರೋಡ್ ಉಂಡು, ಗಾಡಿ ಬರಲ ಬರೋಳಿ. ಈ ನಮ್ಮ ಕದ್ದಿ ದೇವಸ್ಥಾನ ಮಸ್ತ್ ಇತಿಹಾಸ ಒಪ್ಪುನ ಒಂಜಿ ದೇವಸ್ಥಾನ. ಮುಲ್ಪ ಒಂಜಿ ಪೀಠ ಎಲ್ಲ ಉಂಟು. ಪೀಠ ಇಡೀ ನಮ್ಮ ಈ ತುಳುನಾಡುಡು ಒಂದೇ ಕದ್ರಿ ಮಂಜುನಾಥ ದೇವಸ್ಥಾನನು ಮಸ್ತ್ ಒಂಜಿ ಪ್ರಾಮುಖ್ಯ ಪಡೆದಿನ ದೇವಸ್ಥಾನಂದೇ ಪನೊಲಿ. ಪರಶುರಾಮ ಸೃಷ್ಟಿದ ಈ ತುಳುನಾಡು ಪ್ರತಿಯೊರಿ ತುಳುವೆಲ ತೂಪಿನೇ ಆತಿನ ದೇವಸ್ಥಾನ ಈ ನಮ್ಮ ಕದ್ರಿ ದೇವಸ್ಥಾನ.